ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ನಾನು ಒಂಜಿ ಕಡೆಗೆ ಬಿದಡ್ದೆ ಮಂದಿರಗು ದೂರ ಪಂದೆ ಅನ್ಕಲೆಗ್ ಸ್ವಲ್ಪ ಪೋಂದಿತ್ಲಕ್ಕನೆ ಪಂಪೇನು ದೂರ ಪೋಪಿನಿ ಬಂದು ತುಲೆ ಕತ್ತಲೆ ಉಂಡು ಗಂಟೆ ಆಜಾಯಿನಿ 5 ಗಂಟೆಗೆ ಬಿದಡ್ದ ಕತ್ತಲೆ ಉಂಡು ಏರೇರು ಬಂದು ನನ್ನಲ್ಲ ಕೆಲವು ಜನ ಬರಲಿಲ್ಲ ಒಟ್ಟಾಗಿ ಒಕ್ಕನೆ ತೋಜಾವೇರು ಬಂದು ಸ್ಟೇಷನ್ ಬರ್ತದ ಮುಟ್ಟಿ ಅಂಕುಲು ಟ್ರೈನ್ ಬೈಚಿ ಅಂಕುಲು ಕಾತೊಂದಿಲ್ಲ ಆಗಲಿಲ್ಲ ಅಗುಲು ಬತ್ತಿನ ಒಟ್ಟು ಪೋಪಂದು ಆಗಲಿನ ಅದ ತೋಜಾವೇನು ಏರೇರುಲ್ಲಂದು ಒಕ್ಕ ದೂರ ಪೋಪಿನಿಂದು ಪೋಂದಿತ್ತಿಲ್ಲ ಕನೆ ಪನ್ಪೆನಿಗಲೆ ಒಂಜಿ ಟ್ರೈನ್ ಪೋಂಡು ಎನ್ನೊಟ್ಟು ಬರ್ಪಿನಕುಲ್ಲ ಬರೊಂದುಲ್ಲೆರು ದೂರೋಡು ತೋಜೊಂದುಲ್ಲೆರು ಇಂಕ್ ನಿಗಲೆಗಲ ಗುರ್ತುಂಡು ದೇಕ್ಪಂಡ ದುಂಬುಲ ತೂತರ್ ನಿಗಲ ಆಗಲೇನ ತೆಂಕುಲ್ ಟ್ರೈನ್ ಪತಿಯಾ ಮಸ್ತ್ ಜಾಸ್ತಿ ದಲ ದೂರ ಪೋರಿಜ್ಜಿಂಕಲಿ ಅಂಚಾದ ಬೇಗ ಪೋದು ಮುಟ್ಟುಲಿ ಅರ್ಧ ಗಂಟೆದೊಲೆ ಪೂಪಿನ ತಾದಿಂದು ಟ್ರೈನ್ ಜೊತೆ ರಿಕ್ಷಾಲ ಪತ್ತುಂಡು ರಿಕ್ಷಾಲ ತಿಕ್ಕಂಡು ಅಂಡ ಕತ್ತಲೆನೆ ಉಂಡು ಇತ್ತನಿಗೆಲೆ ಗೊತ್ತಾದಿಪ್ಪು ಯಾನಿತ್ತ ದೂರ ಪೋಂದುಲ್ಲೆ ಪಂದು ಇಡೆಗೆ ಕಾಂಡೆ ಬೇಗ ಪೊಂಡನೆ ಚೂರು ಆರಾಮ ತಡಾದ ಪೊಂಡ ಮಸ್ತ್ ಸಾಕಾಪುನ್ ಜೀವಗು ದೆಂಬುಡೊಂದು ಆಪಿನ ಕೆಲ ಸತ್ತು ಜಾಸ್ತಿ ಅದು 5 ದಿನಗಳು ಗೊತ್ತಿಪ್ಪು ತಡಾದ ಬತ್ತಂಡ ಎತ್ತು ಸಾಕಾಪುಂಡು ಬಂದು ತಸೀನಿಗೆಲೆ ತೋಜೊಂದುಂಡು ಮಿತ್ತೆಡೆ ತೋಜುಂಡಿತ್ತೆ ಇತ್ತೇನು ಬೈದಿನಿ ಜೂದಾನಿ ಮಂದಿರಕ್ಕೆ ಬೈದಿನಿಂಕುಲು ಮಂದಿರದ ಕಡಿಮುಟ ಬತ್ತ ಮತ್ತೆ ಮುಟ್ಲು ಮಿತ್ತನ ಗೊತ್ತಾವು ಎತ್ತು ಸಾಕಾಪುಂಡು ಬಂದು 1370 ಮುಟ್ಲುಂಡು ಪನ್ಪೆರು ಎಂಕ್ಲ ಕರೆಕ್ಟ್ ಗೊತ್ತುಜಿ ಅಂದಲ ಲೆಕ್ಕ ಮಲ್ದಿಜಿ ಪನ್ಪಿನೇನು ಕೇಂದಿನಿ ಬತ್ತೀನಿ ಜೂದಾನಿ ಮಂದಿರಗು ಮಾತ್ರ ಭಾರಿ ಚಳಿ ಉಂಟು ಸ್ವೆಟರ್ ಪಡ್ದೆ ನಂಚಾದ ಇವಾಗ ಇತ್ತೆ ಗಂಟೆ ಇಲ್ಲ 6 ಗಂಟೆ ಆಯ್ನಿ ಅಂಚಾದ ಚಳಿ ಜೋರುಂಡು ಮತ್ತೆ ಪುರ್ತಾ ಇಬೇಕಂತ ಕಮ್ಮಿ ಆರಿ ಯಾವ ಶುರು ಮಲ್ತ ಮುಟ್ಲು ಮಿತ್ತಾರೆಗೆ ಸುಮಾರು ಉಂಡು ತೋಜುಂಡೆ 5 ದಿನಗಳೇ ಗೊತ್ತುಂಡು ಏತು ಮುಟ್ಲುಂಡು ಏತು ಸಾಕಾಪುಂಡು ಮುಟ್ಲು ಏತುಂಡು ತೂದು ಸಾಕಾಪುಂಡು ಎಂಕಲ್ಲ ಪಿರಾವದ ಗುಲ್ಲ ಉಲ್ಲೆರು ನಗಲಿನ ತೋಜಾವೆ ಅನ್ನಿಗಲ್ ಪಿರಾವಡಿ ಪ್ರಿಯ ಹುಷಾರ್ ಎದುರೆದುರು ಪೋಯಲು ಹುಷಾರಲ್ಲ ಗುಡ್ ಗರ್ಲ್ ತಂಜಕ್ಕನೆ ಬೂಸೈನಿ ತುಲೆಗುಲ್ ಮುಟ್ಲುಡು ಪೋಪುಜ ರೈಟ್ ಪೋಪೆ ರೈಟ್ ಆತ್ ಬಚ್ಚು ಜಾನ್ ಅರ್ಧ ಮುಟ ಮುಟ್ಟಿಯ ಅಂಡ ಸಾಕ ಒಂದುಂಡು ಮಸ್ತ್ ಸಾಕಾಪುಂಡು ಮಿತ್ತು ಬನ್ನಗ ಈ ಜನ ಪ್ಯಾಚ್ ಇಂಕುಲಿಡೆ ಮಸ್ತ್ ಸರ್ತಿ ಬೊಯ್ದ ದುಂಬುಲ ಅಂಡಿತ್ತೆ ಮಸ್ತ್ ವರ್ಷ ಗ್ಯಾಪ್ ಬುಡ್ದು ಬತ್ತೀನಿ ಅಂಚದ ಮಿತ್ತು ಬರೆ ಮಸ್ತ್ ಸಾಕ ಒಂದುಂಡು ಬೊಕ್ಕ ಐಕೊಂಜಿ ನಮ್ಮ ಮಾಸ್ಕ್ ಪಾಡ್ದಿಪ್ಪು ಆ ಮಾಸ್ಕ್ ಪಾಡ್ದಿತ್ತಂಡ ಬೊಕ್ಕಲ ಸಾಕಾಪುಂಡು ಕೆಲವರಿಂಚ ಪರಕೆ ಪಂದಿಪ್ಪುವೆರು ಪೂರ ಮುಟ್ಲಿಗ್ಲ ಕರ್ಪೂರ ಪುತ್ತ ಒಂದು ಪೂಪ ಬಂದು ಅಂಚಿನಗ್ಗುಲು ಬೊಕ್ಕ ಈಗ ಮಾತ್ರ ವಿಡಿಯೋ ಮಲ್ಪರ ಆತಜಿ ಮರಂಪುದ ಗಂಟು ಊರೊಂದ್ಲ ಪೋಪೆರು ಮಸ್ತ್ ಜನ ನಡತೊಂದಿಟ್ಟು ಪೋದು ಮುಟ್ಟು ಉಪ್ಪಿರುತ್ತೆ ಇರ್ಕೊಂಡು ಜಾಸ್ತಿ
ಮಂದಿರದ ಕಡಿಮೆ ಬರ್ತಾ ಮಂದಿರಕ್ಕೆ ಬರ್ತಾ ನನ್ನ ಮಾತ್ರ ಹಿಂಗೆ ವೀಡಿಯೋ ಮಾಡ್ತಾರೆ ಪೂಜೆ ರಿಟರ್ನ್ ಫೋನಾಗ ಬಂತು ಮಿತ್ತೆಂಕ ಮಂದಿರದ ವಿಡಿಯೋ ಮಲ್ಪರ ಆತ ಜಂಜದನ್ ಮಂದಿಚ್ಚಿ ದೇವಿರ ನಲ್ಪದ ಚಮಿ ಐತ್ಲ ಮಿತ್ತು ಬತ್ತದಿತ್ತೆ ತಿರ್ತು ಪೋರೆಪ್ಪುನು ಮತ್ತೆ ತಾದಿ ಬೇತೆ ಆತನು ಜೊತೆಂಕಲ ಮಿತ್ತ ಸೈಡಿಗೆ ಪೊಯ್ದ ಪುರ ನಮುನ್ನ ಮುಂದ ಬರ್ಡ್ಸ್ ಪುರ ಇತ್ತಂಡು ಪ್ಯಾರಟು ಬೊಕ ಕೆಲೈತ ಪುದರ್ಲೆಂಗ್ ಗೊತ್ತುಜಿ ಪುರ ಅವ್ಲು ಕೋರಿ ಕುತ್ಪುವೆರು ಮಿತ್ತ ಸೈಡ್ ಪುರ ಮಸ್ತ್ ಜನ ಕೋರಿ ಪತ್ತೊಂದು ಪೋಂದಿತ್ತೆರು ಕೋರಿ ಕುರಿ ಪುರ ಕಡುಪುವರಿಗೆ ಡ್ಯಾನ್ ತೂತುಜಿ ಅಂಡ ಪನ್ಪಿನ ಕೇಂದ್ರ ಅಲ್ಪ ತಿರ್ತದ ವ್ಯೂಸ್ ಪುರ ತುಲೆನಿಗುಲು ತಿರ್ತ ವ್ಯೂ ಎಂಚ ತೋಜುಂಡು ಬಂದು ಎಂಚ ಕೋರಿ ಕಂತು ಬುಡೊಂದಿತ್ತೆರು ಅಂಡನ್ ಕೆಲವರು ಕೋರಿ ಪಿರ ಪತ್ತೊಂದು ಪೊಪ್ಪಿನಲ್ಲ ತೂತೇನು ಐತ ಬಗ್ಗೆ ಹೆಂಗೆ ಜಾಸ್ತಿ ಗೊತ್ತುಜ್ಜಿ ಮಾತ್ರ ಕೋರಿ ಅವ್ರಿಗೆ ಕನ್ಪೇರು ಬನ್ಪಿನ ದುಂಬುಲ ಏನು ತೂತೆ ಎಂಚಿನ ಕನ್ಪೇರು ಅವಳು ಓಲ್ ಕುತ್ಪುರ ಅವು ಪೂರ ಗೊತ್ತುಜ್ಜಿ ಹೆಂಗದಾಲ ತೆಂಕುಲು ರಿಟರ್ನ್ ಬರೋದಿಲ್ಲ ರಿಟರ್ನ್ ಬನ್ನ ಮಾತೆರೆಲ್ಲ ಒಂತೆ ಜೋಶ್ ಹಿಡಿತೇರು ಪೋನಾಗ ಮಾತ್ರ ಮಸ್ತ್ ಸಾಕಾದಿತ್ತು ಎತ್ ಶೋಕ್ ತೋಜುನ್ ತುಲೆ ಪೂರ ಬಿಲ್ಡಿಂಗ್ ಪೂರ ಎಂಚ ತೋಜುನ್ ಬಂದು ಬಿಲ್ಡಿಂಗ್ ಆತ್ ಕಿಂಜ ತೋಜೊಂದು ಎತ್ತರೊಡಿಪ್ಪ ಎಂದ್ಲೆ ಒಂದು ಕಲ್ಲುದ ಮಿತ್ತು ಪೂರ ಕಲ್ಲು ದಿತ್ತರು ಒಂದು ಏನೆಲ್ಲ ಪರಕೆ ಆದಿಪ್ಪು ಮಸ್ತ್ ಕಡಿಂಚ ದೀತೆರು ಟ್ರೈನ್ ದ ಟ್ರ್ಯಾಕ್ ದ ಲೆಕ್ಕಲ ಮುಳುಂಡೆ ಮಾತ್ರ ಅವರು ಚಾಲು ಇತ್ತುಜಿ ಎರೆಗ್ ಮಿತ್ತು ಬರ್ರೆ ನಡಪರ ತೀರುಜಿ ಅಗಲೆ ಗೈಟ್ ಲೆತಂದು ಬರ್ಪೆರ್ಗೆ ಅಂಡ ಅದಾಗ ಚಾಲಿತ್ತು ಎಂಕುಲು ಪೋನಾಗ ಎಂಕುಲು ಮಸ್ತ್ ಬೇಗ ಪೋದಿತ್ತ ತಾವು ಬಂದು ಉಂಡ ಅಂದ್ಲ ಎಂಕು ಗೊತ್ತುಜ್ಜಿ ಸರಿ ರಿಟರ್ನ್ ಮೊಗಲಿರೋ ದುಂಬುಲ್ಲೇರಿ ಎಕಡೆ ಬಿರಾವಡಿತಿ ನಗುಲಿತ್ತೆ ದುಂಬು ಒಂಚೂರು ಮೊನೆ ತೋಜಲ್ಲಿನಿಗೆಲ್ಲ ಎಕ್ಕಡ್ದಾಗಲ್ಲ ಎಕಡೆ ತೋತ ಹೋಯ್ತಾಗಲು ದೋಸ್ತಿಗೋಸ್ಕರ ಅಂಚ ದೋಸ್ತಿ ಯಾರನ್ನ ಆತ್ಲ ಅದೇ ಅದೇ ಓಯ್ ಕೇನು ಜಾ ಹೋಗ ಬುಡ್ದು ಒಯ್ಜೇರು ಯಾನನ್ನು ಪಲ್ದಿನ ಬುಡ್ದು ಬರ್ರೆ ಅಪ್ಪ ಅಂಚ ಯಾನ್ಲ ಉಂತೀನಿ ಕಲ್ಗಂತುಂಡತಿಯೇ ಮಸ್ತ್ ಜನ ಎಂಚ ಪ್ರಸಾದನ ಪುರ ಎಂಚ ಕಟ್ಟದಿತ್ತೇರು ಅವಳ ಹೆಂಗೆ ಗೊತ್ತುಜಿ ದಾಯ ಕಟ್ಟದಿರ ಬಂದು ಅಂಡ ನಮ್ಮನ ಊರುಡು ಒಂಜಿ ರಿವಾಜ್ ಇಪ್ಪುಂಡು ಬೇತೆ ಕಟ್ಟಿಟ್ಟು ಒಂಜಿ ಬೇತೆ ತರದ ಬೇತೆ ಬೇತೆ ರಿವಾಜ್ ಇಪ್ಪುಂಡು ಅಂಚ ಗೊತ್ತುಜಿ ಏನಕ್ಕೆ ಕಟ್ಟದಿರು ಬಂದು ಅಂಡ ನಮ್ಮ ಪುರ ಅಂಚ ಪ್ರಸಾದನ ಎಲ್ಲ ಕಟ್ಟದು ಬರ್ಪುಜ ಚಿತ್ತು ಬರ್ನಾಗ ಕೈಕಾರ ಮಸ್ತ್ ಕುಂಬರುಂಡು ಜಾಸ್ತಿ ಅದು ಕಾರಡು ಉಂತರೆಗೆ ಹಾಪುಜಿ ಒಂಜಿ ಕಡೆ ತಿರ್ತು ಜತ್ತೊಂದು ಬರೋಡೆ ಹಾಪುಂಡು ಅಂಚೆ ನಕ್ಕ ಇತ್ತೆ ಫಾಸ್ಟ್ ಎಂಕಲ್ ಹಿಡ್ದು ದುಂಬುಡ್ದು ಪುನಗ ಲಾಸ್ಟ್ ಇತ್ತೀನಿ ಅಂಡಲ್ಲಿ ಇತ್ತೆ ಬೀಸ ನಡತೊಂದುರ್ಲು ತಿರ್ತು ಪೂಪಿನ ನನಗದು ಬರೋದಿಲ್ಲ ತೋಜಾವೆ ಅನ್ಕೊಂಡಿರಿ ಬರ್ತೀನಿ ಕಡೆ ಫಸ್ಟ್ ಇತ್ತು ನಿತ್ತು ಲಾಸ್ಟ್ ಹತ್ತು ನಾನು 2 ಜನ ಬರಲ್ಲ ಹತ್ತು ಸುರುಳ್ತಿರ್ತು ಜತ್ತ ಅನ್ನಕ್ಕೆ ಫಸ್ಟ್ ಬರೋತ್ತು ಜಲ ತಿಂಗಳು ಕಾಂಡೆ ಚಾಪರದಿತ್ತು ಜೈಕೊಂಜಿ ಕಾಂಡೆ ಬ್ರೇಕ್ಫಾಸ್ಟ್ ಮಲ್ಪರ ಎಂದು ಬತ್ತೀನಿ ಇಡೀಗ ಅಲ್ಪ ಬನ್ನಾಗ ಎಂಕಲೆ ಗೊತ್ತಿತ್ತು ಜಿ ಅನಿತಕ್ಕನ ಹಣ್ಣೆಲ್ಲ ಬೈದಿತ್ತೆ ರೆಡಿಗೆ 6 ಬೊಕ್ಕ ಬತ್ತು ಎಂಕಲೆ ತಿಕ್ಕೀರು ಅಶೋಕಣ್ಣೆಡೆ ಬೈದೇರು
ಇತ್ತೆ ರಿಟರ್ನ್ ಟ್ರೈನ್ ಬರೋದಿಲ್ಲ ಇತ್ತೆ ಮಂದಿರ ಹೋದ ರಿಟರ್ನ್ ಇಲ್ಲಕ್ಕೆ ಬರ್ತೀನಿ ಎಂಕಲ್ ಒಂದೇ ಸಾಕಾಂಡು ಎನ್ನ ಅಕ್ಕಗೆ ಮಸ್ತ್ ಸಾಕಾಂಡು ಎನ್ನಡು ಜಾಸ್ತಿ ತುಳು ಕುಲ್ದುಲು ಸಾಕಾದು ಒಂದು ವಿಡಿಯೋ ನಿಗಲಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏನು ಸಬ್ಸ್ಕ್ರೈಬ್ ಮಾಡಿರಾಗು ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.